ನಮ್ಮ ಇನಿ ತಜಂಕ್ ದಪ್ಪರ ಬೈದ ಅಂದುವೆ ತಜಂಕ್ ತೂಲೆ. ತಜಂಕ್ ನಮ್ಮ ಮರಿಯಲಗ್ ತಿನೋಡು. ಈ ತಜಂಕ್ ಸೊಪ್ಪು ಪೂರ ಗುಜ್ಜೆ, ಪೆಲಕಾಯಿ, ಬೊಕ್ಕ ಎಂಚಿನ ತೇವು, ತೇವುದ ಚಟ್ನಿ, ಕನಿಲೆ ಇಂದು ಪೂರ ತಿನೋಡು. ಅಂಚನೆ ತಜಂಕ್ ದಪ್ಪರ ಬತ್ತಿತ್ತ ತಿನಂದೆ ಮಸ್ತ್ ಸಮಯ ಅಂಡ್. ಕೋರಿ ಮೀನು ಪೂರ ಯಾಪಲ್ ತಿಕ್ಕುಂಡು ಅಣ್ಣ, ಇಂದು ಪೂರ ತಿಕ್ಕುಜತೆ. ಇಂದು ತಿಕ್ಕುನ ಪಕ್ಕ ತಿನೋಡು ನಮ್ಮ ಇತ್ತೆ ಮರಿಯಲಗ್. ಓಕೆ, ಮರಿಯಲಗ್ ಒಂಜಿ ತಜಂಕ್ ತಿನೋಡು. ಮರಿಯಲಗ್ ತಜಂಕ್ ತಿಂದಿನ ಜೀವಗ್ ಬಾರಿ ಎಡ್ಡೆ. ತಜಂಕ್, ತಿಮರ ಚಟ್ನಿ, ಕನಿಲೆ, ಪೆಲಕಾಯಿ ದಡ್ಡ್ಯ, ಬೊಕ್ಕ ಇಂಚಿನ ತಿನ್ಪ ನಮ ತೇವು, ತೇವುದ ಚಟ್ನಿ, ಗುಜ್ಜೆ ಇಂದು ಪೂರ ತಿಂದು ಎಡ್ಡೆ ಬಾರಿ. ಅಂಚ ತಜಂಕ್ ದಪ್ಪರ ಬೈದೆ. ಅಂದು ತಜಂಕ್, ತಜಂಕ್ ದೆತ್ತೊಂದುಲ್ಲ. ಬಲೆ ತಜಂಕ್ ದೆಪ್ಪುಗ. ಇತ್ತೆ ಬತ್ತ ಈತ್ ತಿಕ್ಕುಂಡು ತುಲೆ, ಈತ್ ತಿಕ್ಕುಂಡು. ನನ್ನ ಜಾಸ್ತಿ ಬೊರ್ಚಿ, ಯಾವ ಮೂಲ ಕಮ್ಮಿ ಉಂಡು. ಇಂದೆಕ್ ಬೋಳೆ ಬಾರ್ದು ಮಂತಿನ ಬಾರಿ ಎಡ್ಡೆ ಆಪುಂಡು ಕಜಿಪು. ಬೋಳೆ ಪಂಡ ಪೆಲ್ತರಿ, ಪೆಲ್ತರಿ ಬಾರ್ದು ಮಂತಿನ ಸುಕ್ಕ ಮಂತಿನ ಎಡ್ಡೆ ಆಪುಂಡು. ಒಂದು ಪಂಡ ಕೊಡಿ, ತಜಂಕದ ಕೊಡಿ ದಿತ್ತದ ಕಜಿಪು ಮನ್ಪುಡಾತೆ. ಕಡೆ ಫುಲ್ ಮನ್ಪರೆ ಆಪುಜಿ, ಗಟ್ಟಿ ಇಪ್ಪುಂಡು. ಸೊ ಈ ತಿಕ್ಕುಂಡು ತೂಕ, ನಾಲ್ಪೋಲ ತಿಕ್ಕುಂಡು ತೂಕ ಕೊನೈ.